हाय फ्रेंड्स ये माता सब्सक्राइब जारी सब्सक्राइब प्ले शेयर प्ले कमेंट प्ले बक इन व्लॉग स्टार्ट माडबेक बल्ले 5 4 3 2 1 इंत विषयदೈते ಗೊತ್ತುಂಡ ಫ್ರೆಂಡ್ಸ್ ಆಯಿಲ್ ಸ್ಕಿನ್ ಗೆ ದೊಡ್ಡದಾಯ್ತ ಪರಿಹಾರ ಅಂದ ಪನ್ಪೇರು ಬಲೆ ಐನ್ಕೇನು ಅಂದ ಬರ್ಕ ಮೂನೆಡು ಆಯಿಲ್ ಸ್ಕಿನ್ ಮಾತ ಬರ್ಪುಣತ ಐಕ್ ದಾಯ್ತ ಮನ್ಪೊಡು ಮನ್ಪೇರು ಐಕ್ ದಾಯ್ತ ಮನ್ಪೊಡುಂಡ ಗಡಿ ಗಡಿ ಮೋನೆ ದೆಕ್ಕೊಂದು ಇಪ್ಪೊಡು ಎಂಜಿನ ಖಾಲಿ ನೀರಿಡತ್ತು ಸಾಬೂನು ಪಡಿಯರ್ಲ ಬಲ್ಲಿ ಕಡಲೆ ಪೊಡಿಟು ದೆಕ್ಕುಡು ಅವಳ ಬೆಚ್ಚ ನೀರು ದೆಕ್ಕುಡು ದಿಂಜ ಬೆಚ್ಚ ನೀರತ್ತು ಅದೋ ಬೆಚ್ಚ ನೀರು ಒಂದು ಕಡಲೆ ಪೊಡಿ ಬಾರ್ದು ಪೊರ್ಲು ಪೂಜೋಡು ಮೋನೆ ಪೂಜಿದ ಮುಜಿದಾಳು ಸತಿ ದೆಕ್ಕುಡು ದಿನೊಟ್ಟು ಅವಾಗ ಸ್ಕಿನ್ ತಂದು ಮಾತ ಪೋಪು ಪಸೆ ಎತ್ತಿನ ಪುರ ಪೋಪು ನಮ್ಮ ಪಜಿ ಮಂಜಾಲು ಉಂಡತ ಪಜಿ ಮಂಜಾಲ್ನ ಗುದ್ದುದು ಅದಕ್ಕೆ ರಸ ದೆಪ್ಪುಡೈತ ರಸ ದೆತ್ತದು ಅದಕ್ಕೆ ಒಂಚೂರು ತಾರಾಯಿನ ಗುದ್ದುದು ಐತ ಪೇರು ದೆತ್ತದು ಪಾಡುದು ದೀ ಮೋನೆಗೆ ಪೂಜೋಡು ಒಂಜಿ ಅರ್ಧ ಗಂಟೆ ದೀವೋಡು ದೀಂಡ ಪೊರ್ಲು ಮೋನೆ ಮಾತ ಕ್ಲೀನ್ ಆಪುಂಡು ವಾರೊಂಜಿ 2-3 ಸತಿ ಅಂಚ ಮನ್ಪೊಡು ಕ್ಲೀನ್ ಬರ್ಪುಂಡು ಮೋನೆ ಕೆತ್ತಿ ಉಂಡತ ಕೆತ್ತಿದ ಉಲಾಯ್ದ ಬೊಳ್ದುದ ಉಂಡತ ಇಂದೆತ್ತು ಮೋನೆಗೆ ಪೊರ್ಲು ಪೂಜಿದು ಒಂಜಿ ಅರ್ಧ ಗಂಟೆ ದೀವೋಡು 1/4 ಗಂಟೆ ದಿಂಡಲ ಯಾವು ಬೊಕ್ಕ ಅವೇ ನೆನ್ನು ತರೆಕ್ಕಲ ಪಾಡುಂಡಲ ತರೆತ ಕುಜಲ್ಲ ಸೋಕಾಪುಂಡು ಅಂಚನೆ ವಾರೊಂಜಿ 2 ದಿನ 3 ದಿನ ಮಂತುಂದಾಂಡ ಸೋಕಾಪುಡು ಮೋನೆ ಮಾತ ತರೆ ಕುಜಲ್ ಮಾತ ದುಂಬು ತಕಲ ಮರ್ದು ಮುಕ್ಕಲೊಂಜಿ ಮರ್ದು ಉಂಡು ಎಂಚಿನ ಗೊತ್ತುಂಡ ಮುಲ್ತಾನಿ ಮಿಟ್ಟಿನಲ್ಲದು ಒಂಜಿ ಪೊಡಿ ದಿಕ್ಕುಡು ಆ ಪೊಡಿನು ನಮ್ಮ ಅಂಗಡಿ ಹಿಡಿದು ಪೋದು ಕೊಂಡೋಡು ಕೊಣತ್ತದ ಇನ್ನು ಪೊರ್ಲು ಕಲತ್ತದು ಮೋನೆಗೆ ಪೂಜೋಡು ಅವು ಈತ್ ಮರ್ದು ಎಂತ ಪಣ್ಣೆ ಹಿಡ್ದಲ ಎಡ್ಡೆವು ಸೋಕಾಪು ಲೈಟ್ ಮಾತ ಮಂತು ಪೂಜೋಡು ಒಂಜಿ 1/4 ಗಂಟೆ ದೀವೋಡು ಈತು ಮುಕ್ಕ ಮೋನೆ ದೆಕ್ಕುಡು ಮುಕ್ಕೊಂಜಿ ಮೋನೆಗೂ ಪಾಡ್ನೊಂಜಿ ಮರ್ದುಂಡು ನಮ್ಮ ಇಲ್ಲೆಲ್ಲ ಮನ್ಪುಣವು ಅಲವೇರ ಮನ್ಪುಣ ತೂದಿಪ್ಪಾರು ನಿಕ್ಲು ಆಯ್ತಾ ನಂದು ಐನು ಪೊರ್ಲು ನಮ್ಮ ಕೊಯ್ದು ನಡುನೈತ ಮನ್ಪೊಡು ಭಾಗ ಮಂತು ಪೊರ್ಲು ಪೂಜೋಡು ಮೋನೆಗೆ ಪೂಜಿದ ನಾವು ನೈಸ್ ಆಪುಂಡು ಬೊಕ್ಕ ಉಣುಗುನೆರ್ದುಕ್ಕ ದೆಕ್ಕೊಡು ಇದ್ದಿ ರಾತ್ರೆ ಪೂಜೋಡು ನಾವು ಜೆತ್ತದ ಬೊಲ್ಪೋಲು ಹಾಕಿರ್ದುಕ್ಕ ಏನು ದೆಕ್ಕದು ಒವ್ವೆಂಜಿ ಮರ್ದು ಈ ನೆನ್ನು ಪೂಜಿನ ಉಂಡತ ಮೊಡವೆ ಮಾತ ಬರ್ಪುಜಿ ಕಲೆ ಮಾತ ಬರ್ಪುಜಿ ಪೋಪುಂಡು ಮೋನೆ ಹಿಡಿತಿನ ಕಲೆ ಬರ ಪೋಪುಂಡು ಏನ್ చేస్తాను ఫ్రెండ్స్ వీడియో ఇంచిన పరిహార నిక్లే నన్నల బోడితేనే నిక్లే ಒಂಜಿ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಕಮೆಂಟ್ ಅನ್ಪ್ಲೆ ಬಾಯ್.